ನಮಸ್ತೆ ಮಾತೆರೆಗ್ಲ ಇನಿ ಇಂದು ಮಂಗಳವಾರ ಆಯುಷನ ಆ್ಯನ್ವಲ್ ಡೇ ಅಲ್ಲ ಅಂಚ ಆಯುಷನ ಹೇರ್ ಕಟ್ಟಿಂಗ್ ಬೀಸ್ ರೋಡ್ ಬೈದ ನೆನಪಿಜ್ಜೆಂಕ್ಲೆಗೆ ಇನಿ ಮಂಗಳವಾರ ಅಂದು ಬೊಕೆನ್ ಕಾಂಡೆಂಚಿ ವ್ಲಾಗ್ಲ ಮಲ್ದಿಜಿ ಬಯ್ಯಾನ ಶುರು ಮಲ್ಪುಗ ಪಂದು ಇನಿ ಮಂಗಳವಾರ ಅಂಚ ಫಸ್ಟ್ ಟೈಮ್ ಯೂನಿಸೆಕ್ಸ್ ಸಲೂನ್ಗು ಬರ್ತೀನಿ. ಮಂಗಳವಾರ ಪೂರ ಬಂದತ್ತ ಸಲೂನ್ಲು. ಲೈನ್ಸ್ ಪೂರ ಪಾಡೊಡ್ಚಿ ಬೊಕ ತಿರ್ತ್ ಕುದ್ಯ ಮಿತ್ತುದ್ದ ಪೂರ ದೆಪ್ಪೊಡ್ಚಿ ಮೊಕ್ಲೆ ಸ್ಕೂಲ್ಡು ವಾ ಸ್ಟೈಲ್ ದೆಪ್ಪೆರಿಜ್ಜಿ ತಿರ್ತಿರ್ದು ಮಿತ್ತು ಮುಟ್ಟೊಂಜೇಲಕ್ಕೆ ಕೊಡು ಕುಜಾಲು ಇನ್ನೊಂದು ಏತೆಡ್ಡ ಇಂಚೆತ್ತನ ಈಜಿನ ಮಂಗಳವಾರ ಸೆಲೂನ್ ಇಜ್ಜಿನ ಕುಜಾಲ ದೆಪ್ಪೆರಿಜ್ಜಿ ಹೆಂಗೆ ಗೊತ್ತಿಜಾಂಡೆ ಹೆಂಗೆ ಕೊಂಚಿ ಪಂಡೇರು ಎಂಕ್ಲೆಗ್ಲ ಗೊತ್ತೇ ಇಜ್ಜಿ ಮಂಗಳವಾರ ಇನಿ ಬಂದಂದು ಬತ್ತದಾತನು ಪೊಕದಾದ ಮಂಗಳವಾರ ಬಂದಂದಾಂಡದಾಲ ರೀಸನ್ ಇಪ್ಪುಂಬೆ ಕೊಂಚ ಕೋಡೆ ದೆಪ್ಪಾಯರ ಆಯ್ಜ ಕೋಡದಾಯ ದೆಪ್ಪಾಯ್ಜ ಕುಡುಪು ಬಾಯರೆತ್ತನ ಬೊಕ್ಕ ಪೋತೊಲಿ ಆತ ಬೇಗ ದೆಪ್ಪಾದು ಬೊಕ್ಕ ಆಗಿನಿ ಸ್ಪೆಷಲ್ ಉಂಡುಂಟು ಎಲ್ಲ ಇನಿ ಇಂದುಂಡಾಯಗ ಬ್ಯಾಂಡ್ ಅಂಚೆ ಕುಜ್ಜಲ್ ದಿತ್ತಿಜಿಂಡ ಬಜಿಂದು ತೋಚ್ಚ ಫೋಟೋ ವೀಡಿಯೋಡು ಪೂರ ಲೈವ್ ಉಂಡ ಕಲ್ಲ ಸ್ಕೂಲ್ ಡೇದ ಮೊಕುಲು ಗೆಸ್ಟ್ ನಕ್ಲೆನ್ ಪೂರ ಲೊತೆ ಬರ್ಪುನ ಬ್ಯಾಂಡ್ ಡವ್ ಒಂಜಿ ಫೋಕಸ್ ಹಾಪುಜ ರೆಂಬೆ ಕುಚ್ಚಿ ದೆಪ್ಪ ಅಂದೆ ಪೂರ ಒಟ್ರಾಸಿತ್ತೇಡೆ ಎಂಚ ದೆಪ್ಪೋಡೆ ಹಾಪುಂಡು ಅಂಬೇನ ಸ್ಕೂಲ್ ಡೇರ್ದು ಒಂಜಿ ಫಸ್ಟ್ ಟೈಮ್ ಯೂನಿಸೆಕ್ಸ್ ಸೆಲೂನ್ಗು ಬರ್ಪುಲಕ ಗರ್ಲ್ಸ್ನ ತೋಜುಡು ಆಮೆ ಪಾರ್ಟಿಷನ್ 2 ಜನ ಉಲ್ಲೇರು ಗರ್ಲ್ಸ್ಗೆ ಸಟ್ಟಿಂಗ್ ಮಲ್ಪುನ ಕುಲ ಇದಾಯ್ಪೋಯೇನು ಒಂದು ಬಾಯ್ಸ್ನ ತೋಜುಡು ಬಾಯ್ಸ್ನ 2 ಗರ್ಲ್ಸ್ನ 2 वो गर्ल्स के लिए हाँ क्या सब सर्विस है कुंडलेगला पूरा सर्विस लुट्टिगे बॉयज़ के लिए ಸ್ಟಾಫ್ ಸುಲ್ಲೇರಿಗೆ ನಲ್ಲ ಇನಿ ಮಂಗಳವಾರ ತಾತ ಅಂಚಾಕ್ಲೆಗೆ ರಜೆಗೆ ಅಂಚೆನೆ ಪಿದೈಡ್ ರಡ್ ಮೂಲು ಸೀಟ್ ತೋಜುನ ಅಂಚೆನ ಉಲೈಡ್ ರೂಮ್ಸ್ ಪೂರ ಉಂಡು ಅವೆಲ್ಲ ಮದಿಮಲ್ನ ಪೂರ ಅಕ್ಕಲ್ನ ಪೂರ ಇತ್ತೆ ಉಪ್ಪುಂಡತ್ತ ಅರ್ಧ ದಿಂತ ಪೂರ ಬೇಲೆ ಅವು ಪೂರ ತೋಜುಡು ಗೊತ್ತುಜ್ಜಿ ಆಯುಷನ ಸ್ಕೂಲ್ ಡೇರ್ದೆಂಕಲ್ಲ ರಜೆ ದಾಯಪಂಡ ఆయన 2 ಗಂಟೆ ಕಡುಪುರೋಡು ಡ್ರೆಸ್ ಪೂರ ಪಾಡ್ರಿಜ್ಜಿ ಕೊಡ್ತೀರಿ ಇಲ್ಲಡು ಉಂಡು ఆయన 19 2 ಗಂಟೆಗೆ ఆయన ಕಡುಪುರೋಡು ಐಕ್ ಬೊಕ ಎಡ್ದಾದ ಮಲ್ಪುನ ಆಯ್ತು ಇಲ್ಲಡೆ ಕುಲ್ಲುದು ಪೂರ ಮಲ್ಪುನ ಇತ್ತು ಬೊಕ ಮೇಪಂಡೆ ಹೇರ್ ಕಟ್ ಆವಡತ್ತ ನಂಚ ಬತ್ತ ಬೊಕ ನನೈತೆ ಹೊಟ್ಟೆಂಡೆ ಉಂಡುದು ಹೋಗ್ನು ಇಜ್ಜಿಂದ ಅಟ್ಟಿಲ್ ಪೂರ ಇಲ್ಲಡೆ ಮಲ್ತದ 2 ಗಂಟೆ ಕಡುಪುನ ಇಟ್ಟೆ ಪೂರ ಬ್ರ್ಯಾಂಡೆಡ್ಗೆ ಪೂರ ಉಂಡೆಂಡು ಕೊರಿಯೆ ನೆಕ್ಸ್ಟ್ ಬರ್ಕನ ಮಕ್ಕಳೆಲ್ಲ ಇಟ್ಕೊಂಡ ನೆಕ್ಸ್ಟ್ ಬರ್ಕನ ಫಸ್ಟ್ ಟೈಮ್ ಬರ್ತೀನಿ ರಿವ್ಯೂ ಕೊರ್ಲೆ ಪ್ರಮೋಷನ್ ಮಲ್ಪಲದ ಕಾರ್ಡ್ ಕೊರಿಯರು ತೂಕ ಯಾನ್ ಬರ್ಪುನಂಡ ಯಾನ್ ದಾಲ ಮಲ್ಪಂಡ ನಿಕ್ಲೆಗ್ ರಿವ್ಯೂಲ ಕೊರ್ಪೆ ಪ್ರಮೋಷನ್ಲ ಮಲ್ಪೆ ಅಂಡ ಮಸ್ತ್ ಖುಷಿ ಅಂಡು ರೇಟ್ ಡಿಫ್ರೆನ್ಸ್ ಇಪ್ಪು ದಯಪಂಡ ಕ್ವಾಲಿಟಿದ ಮಿತ್ತ ಬ್ರ್ಯಾಂಡ್ದ ಮಿತ್ತದ ಅನ್ಸದು ಈ ಬಿಲ್ಡಿಂಗಿಗೆ ಫಸ್ಟ್ ಬರ್ಪುನಿ ಅಂತ ಎಂಚ ಅಂಡೆ ಪೋಸ್ಟ್ ಒಂಚೂರು ಉಂಡು ಡಿಫ್ರೆನ್ಸ್ ಅವ್ಯಾನ ಇಜ್ಜಿ ಒಂಚಿ ಈ ತೊಟ್ಟಿಲು ಬರ್ತ ಸಾಲೆ ಅನ್ಕೊಂಡ್ ಜಾಸ್ತಿ ಒಂದುಂಡು ಪೊಂಜೋಲಾಗಲ್ಲ ಸೆಲೂನ್ಗೆ ಅರೆ ಗೊರಂ ಪೊಂಜೋ ದೆತ್ತಿನ ತಾಂಜೋ ದೆತ್ತಿನ ಅರೆಗೆ ಆಸೆ ಹಾಪುಂಡಿಗೆ ಪೂಡಿಗೆ ಅದ ಯಾನ್ ಪೋತುವೆ ಕೊನೊಂದುಲ್ಲೇರು ಎಂಕ್
ಬೊಕ್ಕಲು ಒಂಜಿಂದು ಅಂಡು ಅದೇ ಪಂಡ ಮಂಗಳವಾರ ದೆಪ್ಪರ ಬಲ್ಲಿ ಅದಾದನ ಬಲ್ಲ ಅಂಚ ಟೈಲರ್ ನಲ್ಪ ಎದುರು ಇತ್ತು ಅಂಚೆ ಟೈಲರ್ ನಡೆ ಎಂತ ಕೊಯರ್ ಇತ್ತನು ಬ್ಲೌಸ್ದ ಅಂಚ ಅಡ್ಡೆ ಪೂರ್ ಪಂಡೆ ನೈಕ್ ಅಕ್ಕಿ ಪಂಡೆ ಹುಟ್ಟಿನ ದಿನ ಮಾತ್ರ ದೆಪ್ಪರ ಬಲ್ಲಿಗೆ ಹುಟ್ಟಿನ ದಿನ ಮಾತ್ರ ದೆಪ್ಪರ ಬಲ್ಲಿಗೆ ಬೊಕ್ಕ ವಾದಿನಲ್ಲ ದೆಪ್ಪೋಲಿನ ಪಂಡೆ ಅಕ್ಕಲ ಅಂಚೆ ತುನ ಚಾಲಿ ಎಲ್ಲ ಅವೇ ಪಂಡೆ ಮೂಲ ಮತ್ತೆ ಮೇರ್ಲ ಅಂಚೆನೆ ಪಂಡೆ ಹುಟ್ಟಿನ ದಿನ ಮಾತ್ರ ದೆಪ್ಪರಲ್ಲಿ ಬಾಕಿದ ವಾದಿನಲ್ಲ ದೆಪ್ಪೋಲಿ ನಾನು ಒಂಜಿ ತರೆ ಒಂಜಿ ತೆಕ್ಕದು ವ್ಯವಸ್ಥೆ ಪೂರ ಉಂಡು ನಮ್ಮ ಮೂಲು ಹೋಟೆಲ್ ಅಕೌಂಟೆಂಟ್ ಏತ್ ಕಬಾಬು ಎನ್ಮ ಪೀಸ್ ಕಬಾಬು ನಾನು ಬೇನತ್ತೆ ಅಕೌಂಟೆಂಟ್ ತಾಯ ಬಿಲ್ಲು ಮಲ್ಪುನು ಮೊಬೈಲ್ ಆರ್ ಪಂಡ್ಲಕ್ಕ ಒಂಜಿ ಆರ್ಡ್ರ್ ಬರ್ತುಂಡಿತ್ತೆ ಅದೇನಾ ಎನ್ಮ ಪೀಸ್ ಎನ್ಮ ಪೀಸ್ ಕಬಾಬು ಬಾಬು ಒನ ಸೇತಿಯೇ ದೋಸೆ ಇಡ್ಲಿ ಸಾಂಬಾರ್ ಅಣ್ಣ ಜೋಕ್ ಲೆಗದಲ್ಲ ಪೂಜೆ ಪೇಂಟ್ ಅಣ್ಣ ಬಿಲ್ಲ ಅಂಡ ಆಡ ಅಂದು ಕೊರ್ಲಿ ಬಿಲ್ಲು ಬರೆಪುನಲ್ಲಿ ಖಾಲಿ ಮೊಬೈಲ್ ಮಾಡ್ಕೊಂಡು ಬಿಲ್ಲೇ ಬರೆಪುರ ಹ್ಯಾಂಡ್ ರೈಟಿಂಗ್ ಬರ ಮಾಡ್ತಿದೆ ಆಯುಷ್ ನಕಲ ಸ್ಕೂಲ್ ಡೇಗ್ ಮಕ್ಕಳೇ ಡ್ಯಾನ್ಸ್ ಕಲ್ಪಾದಿ ನಕಲು ವ್ಯೂವರ್ಸ್ ಮಕ್ಕಳೇ ಡ್ಯಾನ್ಸ್ ಕಲ್ಪಾದಿ ನಕಲು ಮೊಡಂತೆ ಅರ್ಧಕ್ಕಲು ಸಾಲೆ ಅನ್ನ ಉರ್ದಕ್ಲ ಸಾಲೆ ಬಂದು ಹಾಕ್ಲೇ ಗೊತ್ತಾವಂತ ಈಗ ನೆನ್ಸಿನ ಡ್ಯಾನ್ಸ್ ತಂದೆ ತಗೋದಾರೆ ಬಿ ಕ್ರಾಕರ್ಸ್ಗೆ ಮಕ್ಕಳ ಸ್ಕೂಲ್ ಡೇಗೆ ಆಯುಷ್ ನಕಲ ಮಕ್ಕಳ ಫುಲ್ ಡ್ರೆಸ್ ಇದು ಪೂರತೆ ನೀವು ಯೂಟ್ಯೂಬ್ ಬಿಡು ಫ್ರೀ ಆ್ಯಡ್ ಮೇರ್ಲ ಕಲ್ಪವನ ಅದು ಒಂಜಿ ಒಂಜಾರು ತಿಂಗಳು ನಿಂಚಿ ಮೂಲೆ ವನಸ್ಸು ಡ್ಯಾನ್ಸ್ ಅಕಾಡೆಮಿ ಬಿ ಕ್ರಾಕರ್ಸ್ ಡ್ಯಾನ್ಸ್ ಅಕಾಡೆಮಿ ನಿಗಲ ಡ್ಯಾನ್ಸ್ ನೀನಿದು ಓಡೆಂಕು ಎಂಕ್ಲೆಂದು ಫ್ರೀ ವಾಚ್ಮ್ಯಾನ್ ಎಂಕ್ಲೆಂದು ವಾಚ್ಮ್ಯಾನ್ ನಾ ಮೂಲೆ ಉಪ್ಪು ನಾವು ರೋಡ್ ಉಡ್ಲ ಮೂಲ ನಿಂಚಕ್ಕೆ ಬಿಟ್ಟು ನಿಂಚ ಇತ್ತನ ಲೋನ್ದ ಪೆತ್ತತೆ ಅದೇ ಲೋನ್ದ ಪೆತ್ತಾಗೆಂದು ಓದು ನಾವು ಅವು ದಕ್ಷ ಕ್ಯಾಂಟೀನ್ ಮಾಡರ್ನ್ ಕಾಪು ಅಂದ ಅಜ್ಜಿಯ ಕೂಡ ತಾನೇನಾ ಅಂದು ಓದು ನಾವು ಕ್ಯಾಂಟೀನ್ ಅಂದು ಚೇಂಜ್ ಆತಂಡು ಒಂಜಿ ವರ್ಷ ಒಂದು ಬತ್ತುಂಡು ತುಂಬಿ ಜಾಂಡು ವರದ ವನಸ್ತ ಬಿಸಿ ರಶ್ ಪುರ ಮುಗಿಬೊಕ್ಕ ಯಾನ್ಲ ವನಸ ಕುಲ್ಲೆ ನಾನು 2 ಗಂಟೆ ಇರ್ದೊಕ್ಕ ಲೈಟ್ ಅಂಚ ಬರೋಂದು ಇಪ್ಪೇರು ಐಕ್ ನಾನು ಬೇಗ ವನಸ್ ಮಲ್ದೆ ಪೋಯಿನ ನಮ್ಮ ಮಕ್ಳ ಬಸ್ ಉಂಡಿತ್ತೆ ಉಪ್ಪು ಅತ್ತನೆ ಪಲ್ಯ ಬೂಟೈ ಫ್ರೈ ఒక ಚಟ್ನಿ ನುಂಗಿ ಅಲ್ದ ರಡ್ಡು ಕರಿಂಡು ಹೊರದ ಫುಲ್ ಬಿಸಿ ಮುಗಿಂಡು ನನಗೆ ಕಾಂಡೆ ಫುಲ್ಲ ಪಿದಾಡ್ನು ವನಸ್ ಮಲ್ತದೆ ಬೇಗ ಪೋತು ಒಂಚೂರು ಜೈದು ಎಷ್ಟು ಜಪ್ಪರೆ ಹಾಪುಜಿ ರಾತ್ರಿ ನಾನು ಲೇಟ್ ಹಾಪು ಲೇಟ್ ಕೊಟ್ಟು ಹಾಪು ಗೊತ್ತುಜಿ ನಾನು ಚಿತ್ತೆ ಮನಸ್ಸು ನನ್ನ ಪಿದಾಡ್ನು ಏನಕ್ಕೆ ಮಾಡ್ತೀನಿ ನಾವು ರೆಡ್ಡ ಬಸ್ ನಾನು ರೆಡ್ ಕರಿಂಡು ನಾನು ಲೈಟ್ ಇಡು ಕಸ್ಟಮರ್ ಸಮಾಧಾನ ಸಮಾಧಾನ ನೆಂಕ್ಲು ಇಲ್ಲಡೆ ಬತ್ತ ನನ್ನ ಆಯುಷ್ ಪಿದಾಡ್ರೆಂಡು ನನ್ನ ಆಯುಷ್ ಇಡೇಗ ಈ ವ್ಲಾಗನ ಎಂಡ್ ಮಲ್ಪ ಎಲ್ಲದ ವ್ಲಾಗ್ ತಿಕ್ಕಗ ಬಾಯ್ ಜೋಕುಲ್ತಲ್ಲ ನಲಿಪ್ಪುನು